మీరు ಗೊತ್ತುನದು ಏರೆಂದು ಪನ್ನೋಡು ನಿಜ್ಜಿ ಪುದರ್ ಬರ ಅಂದ ಅಂಚಿಗೆ ಬರ್ತೇನೆ ಮೊಬೈಲ್ ಐತಿ ಇನಿ ಕೊರುವರೆ ಅರ್ಬುದಕ್ಕೂ ಕೊರ್ಪೇರೆ ಅಯ್ಯೋ Hi guys, welcome to my YouTube channel. మీరు ಗೊತ್ತುನದು ಏರೆಂದು ಪನ್ನೋಡು ನಿಜ್ಜಿ ಪುದರ್ ಬರ ಜೋರ್ ಜೋರ್ ಜನ ನಮ್ಮ ಜೀವನನೆಲ್ಲರು ಹಾಯ್ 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 ನೇಮುಲು ಬಾದು ಮದಿಮೆ ಸೋನಿತ ಮದ್ನೆ ಎಂಗ್ಲು ಬರ ರೆಡಿ ಆವಂದಲ್ಲ ಏಕಡ್ ಶುರು ಮಾಡ್ತಾರೆ ಅಲ್ಲ ರೆಡಿ ಆದ ಆತಿಸಿ ದೀಪಕ್ ಮಹಾರಾಜ್ ಓಕೆ ಮಾಮಿ ಜಾಯ್ ಆಯ್ ಬಲ ಮದ್ಮೆ ಅಮ್ಮ ಎನ್ನ ಬೇತೀನಿ ಸ್ಟಾರ್ಟ್ ಮಾಡ್ತೀನಿ ಹಾಯ್ ಹಲೋ ದೂರ ಬಿದ್ದಾಡ್ತೀನಿ ಎಂಗೇಜ್ಮೆಂಟ್ ಬುಕ್ಕೇನು ಸರಿ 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 ಏ ನೆಟ್ ನಾನು ದೊಡ್ಡ ಮಚ್ಚಲ್ಲ ದೀಪಕ್ ಬಾವ್ ಇದು ಬನ್ನಿ ಇದಕ್ಕನ್ನಿ ನಿಮ್ಮ ಅಭಿಪ್ರಾಯ ಹೇಳಿ ರಮ್ಯ ಗೌಡ್ರೆ ಅಭಿಪ್ರಾಯ ದೀಪಕ್ ಮಹಾರಾಜ್ ವೈಟ್ ಆಗಲೇ ಅರ್ಜನ್ ಅಪ್ಪ ದೊಡ್ಡಪ್ಪ ದೊಡ್ಡಪ್ಪ ಈ ಕಡೆ ಅಪ್ಪ ಅಪ್ಪನ ಗಡ್ಡೆ ಇರಿ ದೊಡ್ಡಪ್ಪ ಇಟ್ಟಿಲ್ಲ ಬೀಗ ಮಾಡ್ತಾರೆ ಬಲೆ ಬಿದಾಡ್ನೇನಾ ಪೋಪೋ ಬರ್ತದೆ ಅವ್ರು ಆಗ್ಲೇ ಐತೆ ಐತೆ ಐತಿ ಪೋಯ್ ರೈಟ್ ಪೋಯ್ ಅಣ್ಣ ಮಾತಾಡ್ಲ ಅಣ್ಣ ಪೋಯ್ ಅಂದ ಮಾರ ಗಾಡಿ ಬರ್ತದೆ ಬಿಡದೆ ಆಗ್ಲಿ ಗಾಡಿ ಬರ್ತದೆ ಆ ಮೀದಿಗೆ ಪಾಡ್ಲೆ ಅಂದ ಒಮ್ಮೆ ಬಾರಿ ಬಾರಿ ಬರಲಿಲ್ಲ ಅಂಚೆ ಆನಂಜಿ ವೀಡಿಯೋ ತಪ್ಪು ನಾನು ಅವ ಮಾಮಿಯಲ್ಲ ತೂಪೇರು ಇವ್ರನ್ನ ಜೂಮ್ ಅಂತದಲ್ಲೇ Cindy. Balik. ಇನ್ನೊಂದು ಅಭಿಪ್ರಾಯ ಬನ್ನಿ ಹಬ್ಬ ಎನ್ನ ಕೈ ಬೆಂಡ ಆತನು ಭಾಳ ಶೋಕ ಬರ್ಕೊಂಡು ಅದ್ರ ಬಲೆ ಒಂಜಿತ್ತ ಟೆಂಪೋಡಿ ಈತ ಜನ ಇತ್ತೀರಾ
ಇವ ಅಲ್ಲದಲ್ಲಿ ಬೆಟ್ಟದಲ್ಲಿ ಅಲ್ಲದಲ್ಲಿ ಬೆಟ್ಟ ಕೊಟ್ಟೆ ಮಾರ್ ದಾದಾ ಅಂದ ಅಂಚಿದು ಬರ್ತೇನೆ ಮದುವೆ ನನಗೆ ಡ್ಯಾಡಿ ಲಜ್ಜಿ ಲೈಟಲ್ಲಿ ಮದುವೆನ ಸಂಗಡಿ ಮದುವೆನ ಅಮ್ಮ ಮದುವೆ ಜತ್ತಜಿ ನಿಮ್ಮ ಸುರವನುಂಡ ಅಂದು ಮದುವೆ ಇನ್ನೇನ ಅಂದ್ ಲೇಟ್ ಜತ್ತದೆ ಈ ಜನ ಊರಿಗೂ ತುಂಬ ಎನ್ನಜ್ಜಿ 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 ಎಂಕ್ಲಿಲ್ಲ ಒಟ್ಟಿಗೆ ಪನಿ ಅಪ್ಪೋಲಿರು ಎಂಕು ಮರ್ಯಾದೆ ಅಜ್ಜಿಂದು बटन बाड़िए ए बा इंचिदला बा अंद माँ दिपक दिपक गिरना मोबाइल
ಪಟಾತ್ ಐಡಿಯಾ ಪಿರೋಡಿನ ಪೂಪರ ಆತ ಒಂದು ಬಟ್ಟತ್ತೆ ವೀಡಿಯೋ ಎತ್ತೀನಿ ತೀರ್ ಪಡಾಪುಣಿಗೆ ಐಕಂದೆ ಬರ್ತದೇನೆ ಮನಸ್ಸಿಗೆ ಫಸ್ಟ್ ಈ ರುನ್ನೇರ ಬೋಡಿ ಸಂಗಡಿ ತಂಗಡಿ ಬಗ್ಗೆ ಎಂಜಿನ ಮದ್ಮೇನ ತಂಗಡಿ ನನ್ನ ಮೈತೀನಿ ಮದ್ಮೇನ ಅಜ್ಜಿ ಎನ್ನ ಅಜ್ಜಿ ಮಲ್ನಲ್ ಅಜ್ಜಿ ಬೇತೆ ಒಂದು ದಾದಪುರ ಸ್ಪೆಷಲ್ ಇತ್ತು ಪಣ ಸ್ಪೆಷಲ್ ಮುಗಿಂಡು ಕಬಾಬ್ ಬಂಜುಂಡು ಬೇರೆಗೆ ನಿಗ್ಲಾಗಿದ್ದಿತ್ತು ಸಾರು ಬೇಳೆ ಸಾರು ಗೋಬಿ ಯೂಟ್ಯೂಬ್ ರೋಡ್ಲಿ ಇಡ್ಲಿ ಒಬ್ಬರ ತುಳ್ಳೇರು ಬಿಸಿ ಫುಲ್
ಅಲ್ಲಿ ಮೊಲ ಅಲ್ಲಿ ಅಲ್ಲಿ ಬೆತ್ತಡಿ ಚೇಂಜ್ ಮುಗಿತೈತೆ ಮನಸ್ಸು ಕುಲ್ದೇರ ಸೊ ಮನಸ್ಸು ಒಂದು ಅಲ್ಪ ಬ್ಲಾಗ್ ಮಾಡ್ತಿರಂತೆ ಆಯ್ತು ಮಂಟಿರಂడి ಆಗ್ಲೇ ಇಂಚ ಕೊರಿಯರ್ ಕೊರ್ರ ಬರೋಂಡೆ ಉಂಡ ಎಲ್ಲಂಜ ಇದು ದಾಯಿ ತಾಮಸಾರ ಇನಿ ಉಂಡಿಯೇ ಇನಿ ಕೊರುವರಿ ಅರ್ಬುದಕ್ಕೂ ಕೊರ್ಪೇರ ಡೈಲಾಗ್ ಅಂದೆ അതിനെല്ലാം യൂട്യൂബ് പാടും എതിರಿಗೆ ಅರ್ಬುದ ನಿಶ್ಚಯ ಆರು ಯೂಟ್ಯೂಬರ್ ಒಲೆಯರು ಬ್ಲಾಗರ್ ಆರು ಓಲಿರು ಮಾಡಿ ತೊಜ್ಜಿರಿ ಏ ಜಗ್ಗನೆ ಹೊಟ್ಟೆ ನಿನ್ನ ಮೈನ್ ಬಾಯಿ ಗರ್ಪನುಂಡ ಕೊರಡ ಬುಕ್ಕ ಬುಕ್ಕ ಕೊರಿಯರ್ ಉಂಡು ಆರು ಅಕ್ಕರ ಡಿ ಉಳ್ಳೇರು ಕೊರಿಯರ್ ಕೊರಿಯರ್ ರೆಡಿ ಆಂದು ನಾ ಕೊರ್ಲೆ ಅವಕೇನು ಆಗ ಉಲ ಜಪ್ಪುನು ಫೋಟೋ ಬರ್ತಾ ಇದೆ ಅವೇ ಐಕೆ ಬಂತು ಜೈನ್ ಸ್ಟಡಿ ಸ್ಟಡಿ ಬಾಯಿಗೋರು ಆಲರ್ತಿ ಮಧ್ಯ ಅಯ್ಯೋ ಆಯ್ತು ತಿನ್ಪೆತ್ತೆ ತಿನ್ ಪುಣೆ ಮಾರ್ರೆ ನಿನ್ನೆ ಜಾರಂಜಿ ಆಯ್ತೆ ರಂಜಿತ್ ಏ ಬಾ ಬಾವು ಮಾಮಿ ನಂಜಿ ಫಲ್ ನನ್ನರ ಅಯ್ಯೋ ಸುರೇನಕ್ಕ ಆರನಂಜಿ ಮದುವೆ ಆದಂಜಿ ಇಂದು ಒಂಜಿ ಸೇವೆ ಎಂಚಾಡು ಒಣಸು ಊರ ಎಂಚೆತ್ತು ಎಡ್ಡೆತ್ತನು ನಿಕ್ಕೆ ಎಂಚೆತ್ತನು ಸೂಪರ್ ಒಣಸ್ ಹಾಂ ಒಣಸು ಇದಾನೆ ರೋಡ್ ಸೈಡ್ ಬತ್ತು ನೀರು ಬರ್ಬನೆ ಅದು ಒಣಸು ಊರ ಎಂಚೆತ್ತು ಒಣಸು ಎಡ್ಡೆತ್ತನು ಸೂಪರ್ ಆತ ಕ್ಯಾಟ್ರಿಂಗ್ ಇದಾಗೆ ಹೊಟ್ಟೆ ಪುನರ್ ಬಿಸಿ ಹಾಂ ಒಣಸುಪುರ ಎಂಚೆತ್ತನು ಎಡ್ಡೆತ್ತನು ಅದೇ ಕ್ಯಾಟ್ರಿಂಗ್ ಇದಾಗೆ ಹಾಂ ಬೋಲೆ ಬನ್ನಗ ಮದಿಮಾಲ ಉಂಬಾಲೆ ನೆನ್ನೋಡು ಉಂಬಲ ಆಂಟಿ ಆಂಟಿಸ್ನಾಗ್ಲು ಬರ್ತೀರಾ ಆಂಟಿಸ್ನಾಗ್ಲೆ ಕರ್ಮ ಆತ ಇಂದ ಆಂಡ ಗಮ್ಮತ್ತದಿಂದ ಹತ್ತೀರಿ